ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 1/10/25 ಬೋಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಪ್ರತಿನಿತ್ಯ ರಾತ್ರಿ ತಮ್ಮ ಲೆಕ್ಕಪತ್ರೊಂದೆಪ್ಪುಲೆ ಡೈರಿ ಎಣಿದಿಲೆ ಅಪಗ ಒಲ್ಪಲ ನಷ್ಟ ಆವಂದೆಪ್ಪಡು ಪಂದ ಕೋಡಿಗೆಪ್ಪುಂಡು. ಪ್ರಶ್ನೆ: ಕಲ್ಪದ ಪಿರವದ ಭಾಗ್ಯಶಾಲಿ ಜೋಕ್ಲಿಗೆ ಬಾಬನ ವಾ ಪಾತ್ರ ಕೂಡಲೇ ಟಚ್ ಆಪುಂಡು. ಉತ್ತರ: ಬಾಬಾ ಪ್ರತಿನಿತ್ಯಲ ಜೋಕ್ಲಿಗೆ ನೆನಪುದ ಬೊಕ್ಕ ಯುಕ್ತಿನ ತೆರಿಪವರು ಅವು ಭಾಗ್ಯಶಾಲಿ ಜೋಕ್ಲೆಗೆ ಟಚ್ ಆವಂದು. ಅಕ್ಲ ಇನ್ ಕೂಡಲೇ ಕಾರ್ಯುಡು ಕನಪೆರು ಬಾಬಾ ಪನ್ಪೆರು ಜೋಕ್ಲೆ ಒಂತೆ ಸಮಯಂಡಲೆ ಕಾಂತೊಡು ಉದ್ಯಾನವನ್ನೊಟ್ಟು ಬದುಕುಲುಲೆ ಬಾಬನೊಟ್ಟಿಗೆ ಮಧುರಾತಿ ಮಧುರಾಬ್ದು ಪಾತರ್ಲೆ ತಮ್ಮ ಚಾರ್ಟಂದಿಲೆ ಅಪಗ ಉನ್ನತಿ ಆಪುಂಡು. ಓಂ ಶಾಂತಿ. ಸೈನಿಕರಿಗೆ ಸುರುಸುರುಕು ಅಟೆನ್ಷನ್ ಪ್ಲೀಸ್ ಪಂದ ಸಾವಧಾನ ಕೊರಡಾಪುಂಡು. ಬಾಬಲ ಸಹ ಜೋಕ್ಲೆ ಪನ್ಪೆರು ನಿಗ್ಲನ ಆತ್ಮ ನಿಶ್ಚಯ ಮಂತೊಂದು ಬಾಬನು ನೆನಪು ಮಂತೊಂದುಲ್ಲರ ಜೋಕ್ಲೆ ತಿರಿಪೋಡಾಂಡು. ಬಾಬಾ ಈ ಜ್ಞಾನನಿ ಸಮಯಡೆ ಕೊರಪೇರು ಬಾಬನೇ ಓದವಿರು ಮೂಲ ಪಾತೆರದಾದ ಪಂಡ ಭಗವಂತೆಯರು ಏರು ಓದವಿರು ಈ ಪಾತೆರನು ಸುರುಕು ತಿರಿಯುನುಡು ಅಂಚನೆ ನಿಶ್ಚಯ ಮಂತೊಡಾಪು ಕೂಡ ಅತೀಂದ್ರಿಯ ಸುಕುಟ್ಲಾವು ಕೊಡಾಪುನು ಆತ್ಮಗೂ ಮಸ್ತು ಖುಷಿಪುನು ಎಂಕ್ಲೆ ಬೇಹದ್ದದ ಬಾಬಾ ತಿಕ್ಕದೇರು ಬಾಬಾ ಆಸ್ತಿನ ಕೊರ್ರೆ ಒಂಜೇ ಸರಿ ಪತ್ತದ ಮಿಲನ ಮಲ್ಪೇರು ವಾ ಆಸ್ತಿ ವಿಶ್ವದ ರಾಜ್ಯ ಭಾಗ್ಯದ ಆಸ್ತಿನ ಕೊರ್ಪೇರು 5,000 ವರ್ಷದ ವಿರೋಧ ತರಹ ಇಂದು ಅಂತೂ ಪಕ್ಕಾ ನಿಶ್ಚಯ ಉಂಟು. ಬಾಬಾ ಕುಡ ಬೈದೇರು ಕುಡ ಸಹಜ ರಾಜಯೋಗವನ್ನು ಕಲ್ಪವಿರು ಕಲ್ಪದ ಕೊರಡ್ಯಾಪುನು ಜೋಕ್ಲಿಗೆ ದಾಲ ಕಲ್ಪದ ಕೊರಡು ದಾಲೆಚ್ಚಿ ಜೋಕುಲು ಅಕುಲೆ ಬಾಯ್ದು ಅಪ್ಪ ಅಮ್ಮ ಪನ್ನೊಂದು ಹೋಗ್ತಿರು ದೇಪಂಡ ಶಬ್ದನು ಬೇತಕ್ಲಿರ್ದು ಕೇನೋನಿರತ್ತೆ ಬೇರು ಆತ್ಮಿಕ ಅಪ್ಪಾದುಲ್ಲಿರು ಆತ್ಮಗೂ ಆಂತರಿಕ ಗುಪ್ತ ನಶ್ಯಪುನು ಆತ್ಮನೇ ಓದೋಡಾಪುನು ಪರಮಪಿತ ಪರಮಾತ್ಮಂತು ಜ್ಞಾನ ಪೂರ್ಣ ಆದುಲ್ಲಿರು ಅರ್ಧಾದೆಲ್ಲ ಓದಿಜೀರು ಅರಡ ಜ್ಞಾನ ಇತ್ತದೇ ಉಂಡು ಓಯ್ತ ಜ್ಞಾನ ಇನ್ನು ಸಹ ನಿಗಳು ಆತ್ಮಲೆಗೆ ತೆರೆದನು ಬಾಬಡ ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಟು ಎಂಚ ಒಂಜೆ ಧರ್ಮದ ಸ್ಥಾಪನೆ ಮಸ್ತ್ ಧರ್ಮದ ವಿನಾಶ ಪನ್ಪುನ ಮಾತೆಲ್ಲ ತೆರಿ ಹೊಂದಿರು ಆಯ್ನದವರಾಕ್ಲೆಗ್ ಮಾತೆಲ್ಲ ತೆರಿನಾರು ಪಂದು ಪಂದು ಬಿಡ್ತೇವೆ ಪಂಡ ನಿರ್ತ ಅರ್ಥದಾದ ನೀರ್ಲ ತೆರಿಯೊಂದು ಚೇರು ಇತ್ತೆ ಬಾಬಾ ನಿಗುಲು ಜೋಕ್ಲೆಗ್ಲ ತಿರಿಪದೇರು ಈ ಶ್ಲೋಕನ ಅವಶ್ಯವಾದ ಪಾಡ್ಲೆ ಮನುಷ್ಯರಾದಲ ಒಜ್ಜೆ ವೇಳೆ ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಕಾಲಾವಧಿ ಪುನರಾವರ್ತನೆ ತಿರಿಯೊಂದಿಜೇರು ಪಂದಿತ್ತಂಡ ಅಂಚಿನಕ್ಲೆಗೆ ಎಂಚಿನ ಮರಡಾಪನು ಈ ಪುನರಾವರ್ತನೆ ಶಬ್ದ ಮಸ್ತ್ ಅವಶ್ಯವಾದುಂಡು ಗೀತೆದ ಭಗವಂತೆಯರು ಈ ಚಿತ್ರ ಮಸ್ತ್ ಪುರ್ಲಾದುಂಡು ಇಡೀ ವಿಶ್ವಡು ಇಂದು ಈ ಮಾತೆರ್ದಲ ನಂಬರ್ 1 ತಪ್ಪಾದುಂಡು ಪರಮಪಿತ ಪರಮಾತ್ಮನು ತೆರೆಯೊಂದಿನ ಕಾರಣ ಮಾತೆಲ್ಲ ಭಗವಂತನ ರೂಪ ಬಂದು ಪಣದು ಹುಡುಕೇರು ಎಂಚ ಎಲ್ಲೆಲ್ಲಿ ಜೋಕುನೊಟ್ಟಿಗೆ ನಿಗುಲು ಈ ಏರ್ನ ಬಾಲ್ಯ ಪಂದು ಕೆಂಡಡ ಇಂಚಿನಕಲ ಮಗೆ ಪಂದು ಪನ್ಪೇರು ಅಕಲು ಏರ್ನ ಬಾಲ್ಯ ಪಂದು ಕೆನ್ನಗ ಕಡೆ ಕಾಕಲು ಎನ್ನ ಮಗೆ ಪಂದು ಪಣದು ಹುಡುಕೇರು ಅಂಚನೆ ಮುಲ್ಪಲ ಸಹ ಭಗವಂತನು ತೆರೆಯೊಂದಿನ ಕಾರಣ ಯಾನೆ ಭಗವಂತೆ ಪಂದು ಪಣದು ಹುಡುಕೇರು ಈತ ಪೂಜೆ ಮಲ್ಪೇರು ಅಂಡ ತೆರೆಯುಣು ಸೇರು ಗಾಯನ ಉಂಡು ಬ್ರಹ್ಮನ ರಾತ್ರಿ ಇದ್ದು ಮಿತ್ತು ಅವಶ್ಯವಾದ ಅವು ಬ್ರಾಹ್ಮಣಿಯರೆಲ್ಲ ರಾತ್ರಿ ಆದವು ಇನ್ನು ಮಾತಲ್ಲ ಧಾರಣೆ ಮಲ್ತೊನ್ನಂಚಿನ ಪಾತ್ರ ಆದುಂಡು ಏರು ಯೋಗುಡುಪ್ಪರು ಆಕ್ಲಿಗೆ ಇಂದು ಧಾರಣೆಯಾಪು ನೆನಪಿಗೆ ಬಲ ಬಂದು ಪನೋಡಾಪು ಜ್ಞಾನ ಅಂತೂ ಆದಾಯದ ಮೂಲ ಆದುಂಡು ಅಂಡ ನೆನಪುಡ್ದು ಶಕ್ತಿ ತಿಕ್ಕೊಂಡು 5 ವಿಕರ್ಮದ ವಿನಾಶ ಹಾಕೊಂಡು ನಿಕಲು ಬುದ್ಧಿಯೋಗನು ಬಾಬನ ಜೊತೆ ಜೋಡಿಸವಡಾಪು ಈ ಜ್ಞಾನನು ಬಾಬಾ ಇತ್ತೇನೆ ಕೊರ್ಪೇರು ಒಕ್ಕ ಏಪಲ ತಿಕ್ಕೋಸಿ ಬಾಬನ ವಿನಃ ಬೇತೇರ್ಲ ಕೊರೆ ಸಾಧ್ಯ ಜೀವರಿನ ಮಾತಲ ಭಕ್ತಿ ಮಾರ್ಗದ ಶಾಸ್ತ್ರ ಲಂಚನೆ ಕರ್ಮಕಾಂಡದ ಕ್ರಿಯಲಾದ ಆಯ್ಕೆ ಜ್ಞಾನ ಬಂದು ಪನ್ಪುಜರು ಆತ್ಮಿಕ ಜ್ಞಾನ ಒರಿ ಬಾಬನ ಕೈತಲೆ ಉಂಡು ಐನಕಲು ಬ್ರಾಹ್ಮಣರಿಗೆ ತೇರಿಪವೇರು ಬೇತೇರ್ನ ಕೈತಲ್ಲ ಈ ಆತ್ಮಿಕ ಜ್ಞಾನ ಉಪ್ಪುಜಿ ಪ್ರಪಂಚಡು ಏತೊಂಜಿ ಧರ್ಮಲು ಮಠ ಪಂತಲುಂಡು ಏತು ಮತಕುಲುಂಡು ನಿಗುಲು ಜೋಕುಲೆ ತೆರಿಪೋನೆಟ್ಟಿ ಏತು ಪರಿಶ್ರಮ ಆಪುಂಡು ಏತೊಂಜಿ ಬಿರುಗಾಳಿಲು ಬರ್ಪುಂಡು ಅಂಬಿಗನೆ ಎಂಕಲ್ನ ದೋಣಿನು ಪಾರು ಮಲ್ಪಲೆ ಪಂದು ಪನ್ಪೇರು ಅಂಡ ಮಾತೆರ್ನಲ ದೋಣಿ ಅಂತೂ ಪಾರೆಯರ ಸಾಧ್ಯಜ್ಜಿ
ಕೆಲವು ದೋಣಿಲು ಮುರುಕುದು ಪೋಪುಂಡು, ಕೆಲವು ಉಂತುದು ಪೋಪುಂಡು ಪಂಡ ಕೆಲವರು ರಡ್ಡು ಮೂಜಿ ವರ್ಷ ಅಂಡಲ ಅಕಲ್ನ ಬಗ್ಗೆ ಸಮಾಚಾರನೆ ತೆರೆಯುಚೇರು. ಕೆಲವರಂತೂ ಮುಲ್ಪನೆ ಅಲ್ಪನೆ ಉಂತುದು ಬಿಡ್ಪೇರು. ನನ್ನ ಕೆಲವು ದೋಣಿಲು ಅಲ್ಪನೆ ಪುಡಿ ಪುಡಿಯಾದ ಬಿಡ್ಪುಂಡು. ಇಂದೆಟ್ಟು ಮಸ್ತ್ ಪರಿಶ್ರಮ ಉಂಡು. ಕೃತಕ ಯೋಗುಲು ಏತೊಂಜಿ ಬತ್ತು ಬಿಡ್ತನು, ಏತೊಂಜಿ ಯೋಗಾಶ್ರಮ ಉಂಡು. ಅಂಡ ಆತ್ಮಿಕ ಯೋಗಾಶ್ರಮ ಇಂದೆತ ವಿನಃ ಬೇತವುಲ ಅಪ್ಪರ ಸಾಧಿಂಚು. ಬಾಬನೆ ಬತ್ತದ ಆತ್ಮಿಕ ಯೋಗನು ಕಲ್ಪವೇರು. ಬಾಬಾ ಪನ್ಪೇರು ಜೋಕುಲಿಂದು ಸಹಜವೈನ ಯೋಗ ಆದುಂಡು. ಇಂದೆತ್ತಾತ ಸಹಜ ಬೊಕ್ಕವೂಲ ಇಚ್ಚಿ ಆತ್ಮನೆ ಶರೀರ ಬತ್ತದ ಪಾತ್ರನಾವಿನ ಹೆಚ್ಚ 84 ಜನ್ಮಲುಂಡು. ಊರಿನ ಮಹಾತೆರ್ನಲ ಕಡಿಮೆಯ ಒಂದು ಹೋಗುನು. ಈ ಪಾತೆರೊಳ್ಳ ಸಹ ನಿಕ್ಲು ಜೋಕ್ಲೆಡ ಕೆಲವರಿನ ಬುದ್ಧಿಡೇ ಉಂಡು. ಬುದ್ಧಿಡು ಧಾರಣೆ ಆಪುಂಡು, ಕಷ್ಟ ಆಪುಂಡು. ಸುರುಸುರುತ್ತಾನೆ ಪಾತೆರನು ಬಾಬಾ ತೆರಿಪವಿರು. ಓಡೆಗೆ ಪೋಪರ್ ಪಂದಿತ್ತಂಡ ಸುರುಸುರುಕು ಬಾಬಾನ ಪರಿಚಯ ಕೊರ್ಲಿ. ಬಾಬಾನ ಪರಿಚಯ ಇಂಚ ಕೊರಪು ನಾವು ಪನ್ಪುನೆ ಯುಕ್ತಿನ ರಚನೆ ಮಾಡ್ಕೊಡ. ಏಪಯ ನಿಶ್ಚಯ ಅದುಪ್ಪುನಪಗ ಬಾಬಾ ಅಂತೂ ಸತ್ಯವಾದುಲ್ಲೇರು. ಸತ್ಯ ಪಾತೆರನೆ ತೆರಿಪವಿರು ಪನ್ಪುನವು ಅಕ್ಲಿಗೆ ಅರ್ಥ ಅದುಪ್ಪುನು. ಇಂದೆಟ್ಟು ಸಂಶಯ ಬರ್ರೆ ಬಲ್ಲಿ ನೆನಪುಡೆ ಪರಿಶ್ರಮ ಉಂಡು. ಇಂದೆಟ್ಟು ಮಾಯೆ ವಿರೋಧ ಮಲ್ಪುಂಡು. ಪದೇ ಪದೇ ನೆನಪುನು ಮರಪ ಉಂಡು. ಐನೂರದವರ ಬಾಬಾ ಪನ್ಪೇರು ಜೋಕ್ಲೆ ಚಾರ್ಟ್ ಬರಲಿ. ಅವಾಗ ಏ ರೇತು ನೆನಪು ಮಲ್ಪೇರು ಪನ್ಪೇರು ಬಾಬಾ ತೂಪೇರು. ಕಾಲು ಭಾಗದಾತು ಜೋಕುಲ ಸಹ ಚಾರ್ಟ್ ದೀಪುಜೇರು. ಯಾನಂತೂ ಇಡೀ ದಿನ ನೆನಪು ಉಪ್ಪೆ ಬಂದು ಪನ್ಪೇರು. ಅಂಡ ಬಾಬಾ ಪನ್ಪೇರು ಇಂದು ಮಸ್ತ್ ಪರಿಶ್ರಮ ಉಂಡು. ಬಂಧನುಡು ಏರು ಮಸ್ತ್ ಪೆಟ್ಟು ತಿನ್ನೊಂದುಪ್ಪೇರು ಅಕುಲೆ ದಿನ ರಾತ್ರಿ ನೆನಪುಡುಪ್ಪೇರು. ಬಾಬಾ ಏಪ ಈ ಸಂಬಂಧ ಎಂಕುಲು ಮುಕ್ತ ಆದುಪ್ಪ ಪಂದು ಬಾಬಾ ಎಂಕುಲು ಬಂದ ನೋಡ್ದು ಎಂಚ ಬಿಡುಗಡೆಯ ಪುನಿ ಬಂದು ಆತ್ಮ ಬೊಬ್ಬೆ ಪಾಡು. ಒಂಜು ವೇಳೆ ಎರಾಂಡಲ ಮಸ್ತ್ ನೆನಪುಡುಪ್ಪುಣ ಅಂಡ ಬಾಬಾಗ ಚಾರ್ಟ್ ಕಡಪುಡ್ಲಿ. ಬಾಬನ ಆದೇಶ ತಿಕ್ಕುಡು ಪ್ರತಿನಿತ್ಯ ರಾತ್ರಿ ತಮ್ಮ ಲೆಕ್ಕನು ತೂವನ್ಲೆ ಡೈರಿನ ದಿಲೆ. ಡೈರಿನ ದೀಪನಿಡ್ದವರ ಪೋಡಿಗೆ ಹಾಕೊಂಡು ಒಲ್ಪ ನಷ್ಟ ಆದುಪ್ಪುಂಡು ಬಾಬಾ ತುಯ್ಯರಡ ಇಂಚಿನ ಪನ್ಪೇರು. ಏತು ಪ್ರಿಯಾತಿ ಪ್ರಿಯ ಬಾಬನ ಈತ ಸಮಯವಾತೆ ನೆನಪು ಮಲ್ಪರ. ಲೌಕಿಕ ಬಾಬನ ಸ್ತ್ರೀನ ನಿಕುಲು ನೆನಪು ಮಲ್ಪರು. ಏನನ್ನು ನೆನಪು ಮಲ್ಪರ ಅಪ್ಪಜೆ ಚಾರ್ಟನ್ನು ಬರಣೆಗ ನಿಕಲಿಗೆ ನಾಚಿಕೆ ಆಪನು. ಈ ಸ್ಥಿತಿ ಯಾನು ವಾ ಪದವಿನ ಪಡೆಯರ ಸಾಧ್ಯ ಬಂದು ಅರ್ಥ ಆಪನು. ಐನೂರದವರ ಬಾಬಾ ಚಾರ್ಟನ್ ದೀಪನ ತಮಿತ್ತು ಒತ್ತು ಕೊದ್ದು ಪನ್ಪೇರು. ಬಾಬಾ ಒಕ್ಕ 84 ಜನ್ಮದ ಚಕ್ರವನ್ನು ನೆನಪು ಮಲ್ತಾಡ ಚಕ್ರವರ್ತಿ ರಾಜಾದು ಬಿಡ್ಪಾರು. ಬೇತೆಕ್ಲೆನ್ ತಮ್ಮ ಸಮಾನ ಮಲ್ತೊನ್ನಗನೆ ಪ್ರಜೆಗಳ ಮಿತ್ತ ರಾಜ್ಯ ಮಾಡ್ತೇವೆ. ಇಂದು ನರದು ನಾರಾಯಣಾಪನಂಚಿನ ರಾಜಯೋಗವದುಂಡು. ಗುರಿ ಧ್ಯೇಯನ ಇಂದು ಅದುಂಡು. ಎಂಚ ಆತ್ಮನು ಸ್ಥೂಲ ಕಣ್ಣರ್ದು ತೂಯರಾಪುಜಿ ತೀರ್ವನುಡಾಪುಂಡು. ಮುಕ್ಲಡ ಆತ್ಮಂಡು ಪನ್ಪುನೆಯನ್ನು ಸಹ ತೀರ್ವನುಡಾಪುಂಡು. ಈ ಲಕ್ಷ್ಮೀ ನಾರಾಯಣನ ರಾಜಧಾನಿಲ ಅವಶ್ಯವಾದಪ್ಪುಂಡು. ಮಕ್ಕಳು ಮಾತಿರ್ದಲ ಹೆಚ್ಚ ಪರಿಶ್ರಮ ಮಾಡ್ತೇರು. ಆಯ್ನಿರ್ದವರನ್ನೇ ಸ್ಕಾಲರ್ಶಿಪ್ ಪಡೆಯೊಂದೇರು. ಅವಶ್ಯವಾದ ಮಕ್ಕಳಿಗೆ ಮಸ್ತ್ ಪ್ರಜೆಕುಲುಪ್ಪೇರು. ಶ್ರೇಷ್ಠಾತಿ ಶ್ರೇಷ್ಠ ಪದವಿಯನ್ನು ಪಡೆತೇರು. ಅವಶ್ಯವಾದ ಮಸ್ತ್ ಯೋಗ ಮಾಡ್ತದೇರು. ಆಯ್ನಿರ್ದವರನ್ನೇ ಪಾಸ್ ವಿತ್ತಾನರು ಆಯ್ರು. ಈ ಕಾರಣವನ್ನು ದೆಪ್ಪೋಡು ಎಂಕ್ಲೆಗೆ ಯೋಗ ದಯಗ ಪತ್ತುಜೆ ಉದ್ಯೋಗ ವ್ಯವಹಾರದ ಜಂಜಾಟೋಡ್ಲ ಬುದ್ಧಿ ಮಸ್ತ್ ತೆಗೆದುದು. ಆಯ್ನಿರ್ದವರ ಸಮಯನ ದೇತದು ಇಂದೆತ್ತ ಕಡೆ ಹೆಚ್ಚ ಗಮನ ಕೊರಡಾಪು. ಒಂತೆ ಸಮಯ ಅಂಡಲ ದೇತದು ಉದ್ಯಾನವನದು ಏಕಾಂತೊಡು ಕೊಡಲು. ಸ್ತ್ರೀಯರಂತೂ ಪಯರ ಸಾಧ್ಯ ಹೆಚ್ಚಿ ಅಕುಲು ಇಲ್ಲು ಸಂಭಾಲನೆ ಮಲ್ಪಡಾಪನು. ಪುರುಷರಿಗಿಂದು ಸಹಜ ಆದುಂಡು. ಕಲ್ಪದ ಪಿರಯದಕಲು ಏರು ಭಾಗ್ಯಶಾಲಿ ಆದುಪ್ಪಿರೋ ಅಕ್ಲಿಗೆ ಇಂದು ಪ್ರೇರಣೆಯಾದಪ್ಪನು. ವಿದ್ಯೆ ಮಸ್ತಿ ಎಡ್ಡೆಯದುಂಡ ಅಂಡ ಪ್ರತಿಯೊರಿಯನ ಬುದ್ಧಿ ಬೇತಿ ಬೇತಿಯಾದಪ್ಪನು. ಅಂಡ ಇಂಚಾಂಡಲ ಮಲ್ತದ್ದು ಬಾಬರ್ದ ಆಸ್ತಿನ ಪಡೆಯೋಡಾಪನು. ಬಾಬಾ ಮಾತ ಸಲಹೆಯನ್ನು ಕೊರ್ಪೇರು. ಅಂಡ ಜೋಕ್ಲೆ ಮಲ್ಪಡತ್ತೆ. ಬಾಬಾ ಸಾಮಾನ್ಯವಾದ ಆದೇಶ ಕೊರ್ಪೇರು. ಓರಿ ವ್ಯಕ್ತಿಗತವಾದ ಬತ್ತದು ಕೇಂಡಲ ಸಹ ಬಾಬಾ ಸಲಹೆ ಕೊರ್ಪೇರು. ತೀರ್ಥ ಯಾತ್ರೆಲೆಡು ಮಲ್ಲ ಮಲ್ಲ ಪರ್ವತದ ಮೆತ್ತು ಪೋನಾಗ ಮಾರ್ಗದರ್ಶಕರು ಸಾವಧಾನ ಕೊರದುಪ್ಪೇರು. ಮಸ್ತ್ ಪರಿಶ್ರಮರ್ದು ಪೋಪೇರು. ನಿಕುಲು ಜೋಕ್ಲೆಗಂತೂ ಬಾಬಾ ಮಸ್ತ್ ಸಹಜ ಯುಕ್ತಿನ ತೆರಿಪವೇರು. ಮುಲ್ಪ ಬಾಬನ ನೆನಪು ಮಲ್ಪಡು ಶರೀರದ ಅಭಿಮಾನವನ್ನು ಕಲೆಯುನಡಾಪನು. ಏನನ್ನು ನೆನಪು ಮಲ್ಪಲೆ ಬಂದ ಬಾಬಾ ತಿರುಪೇರು. ಬಾಬಾ ಬತ್ತದ ಜ್ಞಾನವನ್ನು ಕೊರದು ಪಿದರ್ದು ಪೋಪೇರು. ಆತ್ಮದಂಚಿನ ಸೂಕ್ಷ್ಮ ರಾಕೆಟ್ ಬೊಕ್ಕ ಉಲ ಉಪ್ಪೆರ ಸಾಧ್ಯ ಹೆಚ್ಚು.
ಆ ವಿಜ್ಞಾನಿಗಳಂತೂ ಚಂದ್ರಗ್ರಹ ಮುಟ್ಟಲ ಪೋಪುನೆಟ್ಟಿಗೆ ತೊಂಜಿ ಸಮಯವನ್ನು ವ್ಯರ್ಥ ಮಲ್ಪೇರು. ಇಂದು ಸಹ ಡ್ರಾಮಡು ನಿಗದಿಯಾದುಂಡು. ಈ ವಿಜ್ಞಾನದ ಕಲೆಲ ಸಹ ವಿನಾಶದ ಸಮಯದ ಸಹಯೋಗ ಕೊರ್ಪುಂಡು. ಅವು ಸೈನ್ಸ್ ನಿಖಲ್ ನಾವು ಸೈಲೆನ್ಸ್ ಆದುಂಡು. ನಿಖಲನ ಆತ್ಮ ಅಂದು ತೇರಿದ ಬಾಬನ ನೆನಪು ಮಲ್ಪ ನಾವು ಡೆಡ್ ಸೈಲೆನ್ಸ್ ಆದುಂಡು. ಯಾನ ಆತ್ಮ ಈ ಶರೀರದ ಭಿನ್ನ ಆದುಲ್ಲೆ, ಈ ಶರೀರ ಪರತ್ ಪಾದರಕ್ಷೆ ಆದುಂಡು. ಸರ್ಪ ಅಂಚನೆ ಆಮೆದ ಉದಾಹರಣೆಲ್ಲ ಸಹ ನಿಖಲೆಗಾದೆ ಉಂಡು. ಕೀಟದಂಚಿನ ಮನುಷ್ಯರಿಗೆ ನಿಖಲೆ ಜ್ಞಾನದ ಭೂಭೂ ಮಲ್ತದ ಮನುಷ್ಯರದ ದೇವತೆಯಾದ ಮಲ್ಪರು. ವಿಷಯ ಸಾಗರದು ಕ್ಷೀರ ಸಾಗರದ ಕಡೆಗೆ ಲೆತಂದು ಹೋಗು ನಾವು ನಿಖಲ ಕರ್ತವ್ಯ ಆದುಂಡು. ಸನ್ಯಾಸಿಲು ಯಜ್ಞ ತಪ ಇಂಚಿನ ಮಾತೆಲ್ಲ ಮಲ್ಪಲೆಕ್ಕ ಇಜ್ಜಿ. ಭಕ್ತಿ ಬೊಕ್ಕ ಜ್ಞಾನ ಉಪ್ಪುನನೆ ಗ್ರಾಸ್ತಿಲೆಗಾದು. ಸನ್ಯಾಸಿಲಂತೂ ಸತ್ಯೋಗೊಟ್ಟು ಬರ್ಪುನನೆ ಇಜ್ಜಿ ಬಂದಿತ್ತಂಡ ಈ ಪಾತ್ರೆಗಳು ಅಕಲಿಗೆ ದಾದ ಗೊತ್ತು. ಈ ನಿವೃತ್ತಿ ಮಾರ್ಗದ ಕೊಲ್ನಲ ಸಹ ಡ್ರಾಮಡು ನಿಗದಿಯಾದುಂಡು. ಏರು ಪೂರ್ಣ 84 ಜನ್ಮವನ್ನು ತೆತ್ತೊಂದೇರೋ ಅಕುಲೆ ಡ್ರಾಮಾನುಸಾರ ಬರ್ರೆಸರು ಮಲ್ಪೇರು. ಇಂದೆಟ್ಲ ನಂಬರ್ ಒರಿವೇರು. ಮಾಯ ಮಸ್ತ್ ಪ್ರಬಲ ಆದುಂಡು, ದೃಷ್ಟಿ ವಿಕಾರಿ ಆದುಂಡು. ಜ್ಞಾನದ ಮೂಚಿನ ಕಣ್ಣು ತಿಕ್ಕು ನೆರೆದವರ ದೃಷ್ಟಿ ನಿರ್ವಿಕಾರಿ ಆಪುಂಡು. ಕೂಡ ಅರ್ಥ ಕಲ್ಪ ಮುಟ್ಟಲ ಏಪಲ ವಿಕಾರಿ ಆದುಪ್ಪುಚಿ ಕಣ್ಣುಲು ಮೋಸ ಮಲ್ತೊಂದುಪ್ಪುಂಡು. ಏತ ನಿಕ್ಲು ಬಾಬನು ನೆನಪು ಮಲ್ಪುರ ಆತ ಕರ್ಮೇಂದ್ರಗಳು ಶೀತಲ ಆದುಪ್ಪುಂಡು. 5 ಬಕ್ಕ 21 ಜನ್ಮ ಮುಟ್ಟಾಗಲೇ ಕರ್ಮೇಂದ್ರಗಳು ಚಂಚಲ ತೆಡು ಬರಪುಚಿ. ಸತ್ಯಗೊಟ್ಟು ಕರ್ಮೇಂದ್ರಗಳು ಚಂಚಲ ತೆಡು ಬರಪುಚಿ. ಮಾತ ಕರ್ಮೇಂದ್ರಗಳ ಶಾಂತ ಸತೋಗುಣಿ ಆದುಪ್ಪುಂಡು. ದೇಹಾಭಿಮಾನದ ಬೊಕ್ಕನೆ ಮಾತ ವಿಕಾರುಳ ಬರ್ಪುಂಡು. ಬಾಬಾ ನಿಕ್ಲಿನ ದೇಹಿ ಅಭಿಮಾನಿಯಾದ ಮಲ್ಪೇರು. ನಿಕ್ಲಿಗೆ ಅರ್ಧ ಕಲ್ಪಗಾದ ಆಸ್ತಿ ತಿಕ್ಕೊಂಡು ಏರೇತು ಪರಿಶ್ರಮ ಮಲ್ಪೇರೋ ಆತ ಶ್ರೇಷ್ಠ ಪದವಿಯನ್ನು ಪಡೆಪೇರು. ಈತ ಆತ್ಮಾಭಿಮಾನಿ ಅಪನ ಪರಿಶ್ರಮ ಮಲ್ಪಡಾಪನು. 5 ಬಕ್ಕ ಕರ್ಮೇಂದ್ರಗಳು ಮೋಸ ಮಲ್ಪಿಚಿ. ಅಂತ್ಯ ಮುಟ್ಟಲ ಲಡೈ ನಡತೊಂದೊಪ್ಪುಂಡು. ಏಪ ಕರ್ಮಾತೀತ ಸ್ಥಿತಿನ ಪಡೆಪೆರೋ ಅಪಗ ಲಡೈ ಶುರುವಾದು. ದಿನ ಪ್ರತಿದಿನ ಸದ್ದು ಗದ್ದಲ ಹೆಚ್ಚೊಂದು ಹೋಗುನು ಪಂಡ ಶಬ್ದಗಳು ಜಾಸ್ತಿ ಒಂದು ಹೋಗುನು. ಮೃತ್ಯುಗೂ ಪೋಡಿವೇರು ಪಂಡ ಸಾವು ಬರ್ಕೊಂಡು ಬಂದು ಪೋಡಿವೇರು ಮಾತೆಲ್ಲ. ಬಾಬಾ ಪನ್ಪೇರು ಈ ಜ್ಞಾನ ಮಾತೆರೆಗಲಾದುಂಡು. ಕೇವಲ ಬಾಬನ ಪರಿಚಯ ಕೊರಡಾಪುಂಡು. ಎಂಕ್ಲು ಮಾತ ಆತ್ಮಲು ಸಹೋದರ ಆದುಲ್ಲ. ಮಾತೆಲ್ಲ ಒರಿ ಬಾಬನು ನೆನಪು ಮಲ್ಪೇರು. ಗಾಡ್ ಫಾದರ್ ಪಂದು ಪನ್ಪೇರು. ಭಲೆ ಕೆಲವರು ಪ್ರಕೃತಿನ ಪೂಜೆ ಮಲ್ಪನಕ್ಲಾದುಪ್ಪೇರು. ಅಂಡ ಭಗವಂತೆ ಅಂತ ಉಲ್ಲೇರತ್ತೆ. ಅರೇನು ಮುಕ್ತಿ ಜೀವನ್ ಮುಕ್ತಿ ಅದು ನೆನಪು ಮಲ್ಪೇರು. ಮೋಕ್ಷ ಅಂತೂ ಇಜ್ಜಿ. ವಿಶ್ವದ ಇತಿಹಾಸ ಭೂಗೋಳ ಪುನರಾವರ್ತನೆ ಅವನುಂಟು. ಬುದ್ಧಿಲ ಸಹ ಪನ್ಪುಂಡು ಏಪ ಸತ್ಯಯುಗತ್ತನು ಅಪಗ ಭಾರತ ಒಂಜೆ ಎತ್ತನು. ಮನುಷ್ಯರು ಎಂಚಿನಲ್ಲ ತೆರೆಯೊಂದಿಜ್ಜಂಡು ಈ ಲಕ್ಷ್ಮೀನಾರಾಯಣನ ರಾಜ್ಯ ಎತ್ತನತ್ತೆ. ಲಕ್ಷಾಂತರ ವರ್ಷದ ಪಾತೆರೊಪ್ಪರೆ ಸಾಧ್ಯಜ್ಜಿ. ಲಕ್ಷಾಂತರ ವರ್ಷಲುಪ್ಪುನಾಂಡ ನನ್ನ ಏತ್ ಜನಸಂಖ್ಯೆ ಅವಳು. ಆಯ್ನದವರ ಬಾಬಾ ಪನ್ಪೇರು ಇತ್ತೆ ಕಲಿಯುಗ ಮುಕ್ತಾಯ ಅದು ಸತ್ಯಯುಗದ ಸ್ಥಾಪನೆ ಅವನುಂಡು. ಕಲಿಯುಗ ನಲ್ಲ ಬಾಲೆ ಅದುಂಡು. ನಲ್ಲ ಮಸ್ತು 1000 ವರ್ಷದ ಆಯುಸ್ಸು ಉಂಡು ಬಂದು ಆಕುಲು ತೆರಿಯು ನೀರು. ಆ ನಣಿಗಳು ಜೋಕ್ಲೆ ತೆರಿದಂಡು ಈ ಕಲ್ಪನೆ 5,000 ವರ್ಷದ್ದಾದುಂಡು. ಭಾರತದ ಇಂದು ಸ್ಥಾಪನೆ ಅವನುಂಡು. ಭಾರತನೆತ್ತೆ ಸ್ವರ್ಗ ಅವನುಂಡು. ಎಂಕುಲಿತ್ತೆ ಶ್ರೀಮತಲಕ್ಕೆ ಈ ರಾಜ್ಯವನ್ನು ಸ್ಥಾಪನೆ ಮಲ್ತಂದಿಲ್ಲ. ಬಾಬಾ ತೆರಿಪೇರು ಜೋಕ್ಲೆ ಏನನ್ನು ಒರಿಯನ ನೆನಪು ಮಲ್ಪಲೆ. ಸುರುಸುರುತ್ತ ಶಬ್ದನ ಹಿಂದೆನೆ ತೆರಿಪಲೆ. ಓಡೆಮುಟ್ಟ ಬಾಬನ ಪ್ರತಿ ನಿಶ್ಚಯ ಅದು ಪೂಜೋ ಅಡೆಮುಟ್ಟ ಪ್ರಶ್ನೆ ಮಲ್ತೊಂದೇ ಉಪ್ಪಿರು. ಬೊಕ್ಕ ಹೂವೆ ಪಾತೆರದ ಉತ್ತರ ತಿಕ್ಕಿಜಿ ಪಂದಿತ್ತನ್ನ ಮೊಕ್ಕಲಿಗೆ ಎಂಚಿನಲ್ಲ ಗೊತ್ತುಜ್ಜಿ. ಅಂಡ ಎಂಕ್ಲಿಗೆ ಭಗವಂತೇನೆ ಓದವಿರು ಪಂದು ಪನ್ಪೇರು ಪಂದು ತೆರಿವೇರು. ಐನೇರ್ದವರ ಸುರುಸುರುಕಾದ ಒಂಜೆ ಪಾತೆರಡು ಉಂತಲೆ. ಸುರುಕು ಮಾತ ಆತ್ಮದ ಅಪ್ಪ ಉರಿಯ ಅದುಲ್ಲೇರು. ಬೊಕ್ಕ 6 ರಚಯಿತ ಅದುಲ್ಲೇರು. ಅವಶ್ಯವಾದ ಸಂಗಮಗೊಟ್ಟೆ ಬರಪೇರು ಪನ್ಪುನವು ಅರೆ ಅಕ್ಲಿಗೆ ನಿಶ್ಚಯ ಒಟ್ಟು. ಬಾಬಾ ತೆರಿಪೇರು ಯಾನು ಯುಗ ಯುಗುಟ್ಲ ಬರ್ಪುಜಿ. ಕಲ್ಪದ ಸಂಗಮಗೊಟ್ಟು ಬರ್ಪೆ. ಯಾನು ಹೊಸ ಸೃಷ್ಟಿದ ರಚಯಿತ ಅದುಲ್ಲೆ ಐದವರ ಮಧ್ಯಡು ಎಂಚ ಬರ್ಪೆ. ಪರತ್ ಬೊಕ್ಕ ಹೊಸ ಪ್ರಪಂಚದ ಮಧ್ಯಡು ಏನು ಬರ್ಪೆ. ಇದಕ್ಕೆ ಪುರುಷೋತ್ತಮ ಸಂಗಮಗೊಂದು ಪನಡಾಪನು. ನಿಕ್ಲು ಮುಲ್ಪನೆ ಪುರುಷೋತ್ತಮ ಆದುಲ್ಲರು. ಲಕ್ಷ್ಮೀ ನಾರಾಯಣರು ಮಾತೆರ್ದಲ ಪುರುಷೋತ್ತಮ ಆದುಲ್ಲೇರು. ಗುರಿದ್ದೇ ಏತು ಸಹಜವಾದುಂಡು. ಮಾತೆರೆಗ್ಲೈನ ತೆರಿಪಲೆ ಈತೆ ಸತ್ಯಯುಗ ಸ್ಥಾಪನೆ ಅವನುಂಡು. ಬಾಬಾ ಪಂತೇರು ಪುರುಷೋತ್ತಮ ಶಬ್ದನು ಅವಶ್ಯವಾದ ಬರಲಿ. ದಯಪಂಡ ನಿಕ್ಲು ಮುಲ್ಪ ಕನಿಷ್ಠ ಇರಿದ ಪುರುಷೋತ್ತಮ ಆದುಲ್ಲರು. ಇಂಚಿನ ಮುಖ್ಯ ಪಾತೆರನು ಮರಪೆರಬಲ್ಲಿ. ಬೊಕ್ಕ ಸಂವತ್ಸರದ ದಿನಾಂಕನೋ ಅವಶ್ಯವಾದ ಬರಲಿ. ಮುಲ್ಪ ನಿಕ್ಲು ನಾವು ಸುರೂರ್ದು ರಾಜಧಾನಿ ಸುರುವ ಅಂದುಕೊಂಡು ಬೇತೆಕ್ಲ ರಾಜ್ಯಭಾರ ಸುರೂರ್ದೇ ನಡಪುಜಿ.
ಆಕಲ್ನ ಧರ್ಮ ಸ್ಥಾಪಕರ ಬಣ್ಣಗ ಆಕಲ್ನ ಪಿರವುಡು ಆ ಧರ್ಮದ ವೃದ್ಧಿ ಆಪುಂಡು. ಪಂಡ ಕೋಟ್ಯಾಂತರ ಅಂದಾಚಿಡು ಆ ಧರ್ಮದಕಲ್ನ ವೃದ್ಧಿಯಾನಗ ರಾಜ್ಯಪಾರ ನಡಪುಂಡು. ಅಂಡ ನಿಖಲ್ ನಾವು ಸತ್ಯಯುಗೊಟ್ಟು ಸುರುಡ್ದೆ ರಾಜ್ಯಪಾರ ನಡಪುಂಡು. ಸತ್ಯಯುಗೊಟ್ಟು ಈತ ರಾಜಧಾನಿ ಒಲ್ಪೊರ್ದು ಬರ್ತನ ಬಂದು ಏರ್ನ ಬುದ್ಧಿಡ್ಲ ಬರ್ಪುಷಿ. ಕಲಿಯುಗದ ಅಂತಿಮಡು ಈತೊಂಜಿ ಧರ್ಮಲುಂಡು ಕೂಡ ಸತ್ಯಯುಗೊಟ್ಟು ಒಂಜಿ ಧರ್ಮ ಒಂಜಿ ರಾಜ್ಯ ಎಂಚಾಂಡು ಏತೊಂಜಿ ವಜ್ರ ರತ್ನದ ಮಹಲುಪ್ಪುನು. ಭಾರತ ಈ ರೀತಿ ಇತ್ತಂಡು ಐಕ ಸ್ವರ್ಗ ಬಂದು ಪನೊಂದಿತ್ತೇರು. ಇನ್ನು 5,000 ವರ್ಷದ ಪಾತೆರಾದುಂಡು ಲಕ್ಷಾಂತರ ವರ್ಷದ ಲೆಕ್ಕ ಒಲ್ಪೊರ್ದು ಬರ್ತನು. ಮನುಷ್ಯರು ಏತೊಂಜಿ ಗೊಂದಲಗೊಳಗಾದುಲ್ಲೇರು. ಈತ ಆಕಲಿಗೆ ತೆರಿಪಾನಾರು ಏರು. ಎಂಗುಲ ಹಸುರಿ ರಾಜ್ಯೋಡುಲ್ಲ ಪನ್ಪುನ ಆಕಲಿಗೆ ಅರ್ಥ ಆದುಪ್ಪುಂಡೆ. ದೇವಿ ದೇವತೆಲ್ನ ಮಹಿಮೆಯಾದುಂಡು ಸರ್ವಗುಣ ಸಂಪನ್ನೆರು. ಮಕ್ಕಳೆಡ ಪಂಚ ವಿಕಾರಳು ಪೂಜಿ ದಯಪಂಡ ದೇಹಿ ಅಭಿಮಾನಿ ಆದುಲ್ಲೇರು. ಐನರ್ದವರ ಬಾಬಾ ತೆರಿಪೋಯರು ಮುಖ್ಯ ಪಾತೆರ ನೆನಪುದಾದುಂಡು. 84 ಜನ್ಮನು ದೆತ್ತೊಂದು ನಿಕ್ಲು ಪತಿತಾದುಲ್ಲರು. ಈತೆ ಕೂಡ ಪವಿತ್ರ ಆವಡಾಪನು. ಇನ್ನು ಡ್ರಾಮದ ಚಕ್ರ ಆದಂಡು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಬೋದು ತಿರುಗುದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಜ್ಞಾನರ್ದು ಮೂಜಿನ ಕಣ್ಣನ್ನು ಧಾರಣೆ ಮಲ್ತೊಂದು ತಮ್ಮ ಮೋಸಗಾರ ಕಣ್ಣನ್ನು ನಿರ್ವಿಕಾರಿ ಅದು ಮಲ್ತೊಂಡಾಪು. ನೆನೆಪುರದೆ ಕರ್ಮೇಂದ್ರಗಳು ಶೀತಲ ಸತೋಗುಣಿ ಆದುಪ್ಪುನು. ಐನರ್ದವರ ಹಿಂದೆ ಪರಿಶ್ರಮ ಅಲ್ಕೊಡಾಪುನು. 2 ಉದ್ಯೋಗ ವ್ಯವಹಾರದ್ದು ಸಮಯನು ದೆತ್ತುದೆ ಕಾಂತುಡು ಪೋದು ನೆನಪುಡು ಕುಲ್ಲೊಡಾಪುನು. ಎಂಕ್ಲೆಗೆ ಯೋಗದಾಯಗ ಪತ್ತುಜಿ ಪನ್ಪುನ ಕಾರಣನು ತೂವಲ್ಲೆ ಚಾರ್ಟನ ಅವಶ್ಯವದ್ದಿ ಓಡಾಪುನು. ವರದಾನ ಸಹನ ಶಕ್ತಿದ ಮೂಲಕ ವಿನಾಶಿ ಬೊಕ್ಕ ಮಧುರ ಫಲ ಪ್ರಾಪ್ತಿ ಮಲ್ಪುನಂಚಿನ ಸರ್ವರ್ನ ಸ್ನೇಹಿ ಭಾವ. ಸಹನೆ ಮಲ್ಪನವು ಸೈಪುನತ್ತು ಅಣ್ಣ ಮಾತೆರ್ನ ಹೃದಯಡು ಸ್ನೇಹರ್ದು ಗೆಂದೋಡು. ಏತೆ ವಿರೋಧಪ್ಪಡು ರಾವಣರ್ದಲ ಜೋರಾದುಪ್ಪಡು. ಒಂಜಿ ಸಾರಿ 10 ಸಾರಿ ಸಹನೆ ಮಲ್ಪೊಡಾಪುಂಡು. ಆಂಡಲ ಸಹನ ಶಕ್ತಿದ ಫಲ ವಿನಾಶಿ ಬೊಕ್ಕ ಮಧುರ ಆದುಪ್ಪುಂಡು. ಕೇವಲ ಈ ಭಾವನೆಂದಿಯರಬಲ್ಲಿ ಯಾನು ಈತೊಂಜಿ ಸಹನೆ ಮಲ್ತೆ ಆಯ್ನದವರ ಮುಕುಲ ಒಂತೆ ಮಲ್ಪಡು ಅಲ್ಪ ಕಾಲದ ಫಲದ ಭಾವನೆಂದಿಯಪಡು. ದಯ ಭಾವನೊಂದಿಲೆ ಇಲ್ಲಿ ಸೇವಾ ಭಾವ ಆದೊಂದು. ಸೇವಾ ಭಾವ ಉಪ್ಪನಕಲು ಸರ್ವೇರ್ನ ಬಲಹೀನತೆಯನ್ನು ಸಮಾವೇಶ ಮಲ್ತೊಂದು ಬಿಡ್ಪೇರು. ಅಕಲು ಎದುರು ಸವಜೀರು. ಸ್ಲೋಗನ್ ಎಂಚಿನ ಕಳೆದು ಪೋಂಡು ಐನು ಮರೆತು ಬಿಡ್ಲೆ ಕಳೆದುಪ್ಪುನ ಪಾತಿರೋದು ಶಿಕ್ಷಣದೇ ತಂದು ದುಂಬು ಸದಾ ಎಚ್ಚರ ಆದುಪ್ಪುಡೆ. ಅವ್ಯಕ್ತ ಸೂಚನೆ ಸ್ವಯಂನ ಬೊಕ್ಕ ಸರ್ವೇರ್ನ ಪ್ರತಿ ಮನಸ್ಸ ಮೂಲಕ ಯೋಗದ ಶಕ್ತಿದ ಪ್ರಯೋಗ ಮಲ್ಪಲೆ. ಎಂಚ ಬಾಪ್ದಾದಾಗ ದಯ ಬರ್ಪುಂಡು. ಇಂಚಿನ ನಿಗುಲು ಜೋಕುಲ ಸಹ ಮಾಸ್ಟರ್ ದಯ ಹೃದಯ ಅದು ತಮ್ಮ ಮನಸ್ಸ ವೃತ್ತಿರ್ದ ವಾಯುಮಂಡಲದ ಮೂಲಕ ಆತ್ಮಗೂ ಬಾಬನ ಮೂಲಕ ತಿಕ್ಕಿನ ಶಕ್ತಿನ ಕೊರ್ಲೆ. ಏಪ ಒಂತೆ ಸಮಯ ಇಡೀ ವಿಶ್ವದ ಸೇವೆ ಸಂಪನ್ನ ಮಲ್ಪೊಡಾಪುಂಡು. ತತ್ವದ ಸಹಿತ ಮಾತೆರಳ ಪಾವನ ಮಲ್ಪೊಡು ಬಂದಿಪ್ಪುನಗ ಮನಸ್ಸ ಮೂಲಕ ತೀವ್ರ ಕತ್ತಿರ್ದು ಸೇವೆ ಮಲ್ಪಲೆ. ಯೋಗದ ಶಕ್ತಿದ ಪ್ರಯೋಗ ಮಲ್ಪಲೆ. ಓಂ ಶಾಂತಿ.